ರಿಸಲ್ಟ್ ಬತ್ತಡತ ರಿಸಲ್ಟ್ ದಾದಾಂಡ್ ಇಂಜಿನಿಯರ್ ನಮಗೆಲ್ಲ ಫೇಲ್ ನಿನ್ನ ರಿಸಲ್ಟ್ ದಾದಾಂಡ್ ಪನ ಡಾಕ್ಟರ್ ನಮಗೆಲ್ಲ ಫೇಲ್ ಓ ಮಾರಯ್ಯ ನಿನ್ನ ರಿಸಲ್ಟ್ ಕೇನ್ಯಾನ್ ಟೀಚರ್ ನಮಗೆಲ್ಲ ಫೇಲ್ ಇತ್ತೆ ಯಾನ್ ನಿನ್ನ ರಿಸಲ್ಟ್ ಕೇನಿ ನಿನ್ನ ರಿಸಲ್ಟ್ ದಾದಾಂಡ್ ಪನ ಈರ್ತಾನೆ ಮಲ್ಲ ಮಿನಿಸ್ಟ್ರ ಈರ್ ನಮಗೆಲ್ಲ ಫೇಲ್ ಈ ಸರ್ತಿಲ ಫೈಲ ಫಸ್ಟ್ ಟೈಮ್ ಇನ್ನ ಅಪ್ಪ ಅಂದ್ ಪನರೆಂಕ್ ನಾಚಿಗೆ ಒಂದುಂಡು ಫಸ್ಟ್ ಟೈಮ್ ಮತ್ ರಡ್ನೆ ಸರ್ತಿ ಪೊಕ್ಕಡೆ ಚಂದ ದಾದ ಪನೊಚ್ಚಿ ಅವೆಂಚ ರಡ್ಡು ಸರ್ತಿ ಪೋಯ್ ವರ್ಷಲ ಯಾನ್ ಫೈಲ ದಿಪ್ಪುನಗ ಇಂದುವೇ ಇನ್ನ ಪೊಟ್ಟು ಡೈಲಾಗ್ ಪಂತಾರು ದಾದಾ ಎನ್ನ ಪಾತೆರ ನಿಕ್ ಡೈಲಾಗ್ ಉಂದಾಪುಂಡ ಅವಲ ಪೊಟ್ಟು ಡೈಲಾಗ್ ಪೋ ಪೋವಲ್ ಪರ್ದು ದೂರ ಪೋ ಇಲ್ಲಲ್ದು ಪಿದೈ ಪೋ ಜಸ್ಟ್ ಫೈಲ್ ಲೈನೆಕ್ ಸ್ವಂತ ಮಗನೇ ಇಲ್ಲಲ್ದು ಪಿದೈ ಪೋಲೆನ್ ಪನ್ಪರತ ಇರೆಗ್ ನಾಚಿಗೆ ಪುಜ ಅಪ್ಪಡ ಇಂಚನ ಈ ಪಾತೇರ್ನಿ ಬೊಕ ಎಂಚ ಪಾತೇರ್ ವೇರು ಸಂಸ್ಕಾರಡ್ ಪಾತೆರಡು ಓ ರಾಜನ್ನೆ ಬಲೆ ಬಲೆ ಕುಲ್ಲುಲೆ ಬೊಕ ದಾದೆ ಸಮಾಚಾರ ದಾನೆ ಬತ್ತಾರು ದಾದ ಪನ್ಪುನಿಯೇ ದಾದ ಪನಡೊಂದು ಬತ್ತಾರು ಐನೆ ಪಲ್ಲೆ ಇಂಬೆನ ಮೋನೆ ತುಂಡನೆನ್ ಕಾಪುಜಿ ಚೂರು ಸಂಸ್ಕಾರ ಪನ್ಪುನೇನ್ ಕಲ್ಪು ಅಂಚಂಡ ಈರ್ ಬೆಲ್ಲು ಮಲ್ಪಂದೆ ಉಲೈ ಬತ್ತಾರತ ಅವು ಸಂಸ್ಕಾರನ ಇದೇ ಈರ್ನ ಮಗೆ ಬಾರಿ ಖತರ್ನಾಕುಲ್ಲೆ ಎನ್ನ ಮಗೆ ಮಿನಿ ಇಂಚ ಇತ್ತುದೋಡು ಇತ್ತುದುಂಡ ಈರ್ ದಾದ ಮಲ್ತುದ್ವಾರು ಏ ಬೇತಕ್ಕಲ ಎದುರು ಮರ್ಯಾದೆ ದೆಪ್ಪೋನ ಎನ್ನ ಪರೀಕ್ಷೆಡ್ ಫೈಲ್ ಆತ ಪಂದು ಚೂರ್ಲ ನಾಚಿಗೆ ಅಪ್ಪುಜಿ ನಿಕ್ ಮರಿಪಂದು ಕುಲ್ಲಲ್ಪ ದಾದಿ ಈರ್ನ ಮಗೆ ಫೇಲ ಅಂದ್ ಫೈಲ್ ಆತೆ ಇರೆಗ್ದಾನೆ ಎಂಕ್ಲೆಲ್ಲ ಅಂತೀನಿ ಬಾರಿ ಖುಷಿ ಎಂಕ್ಲ ಮಗೆ ಕ್ಲಾಸ್ಗೆ ಟಾಪ್ ಬೈದೆ 99%. ಓಹೋ ಟಾಪ್ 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 ಒಂದು ಇರೆ ಟೊಪ್ಪಿದೀತೆ ಆಯಲ ಫೇಲ್ ಆತೆ ಬಾರಿ ತಮಾಷೆ ಮಲ್ಪೋತ ಯಾನ್ ಫೈಲ್ ಆಪುನ ಒಟ್ಟಿಗೆ ಬೇತಕಲೆಲ್ಲ ಫೈಲ್ ಮಲ್ಪೋತ ಈ ಅರೆ ಅಂಕಲ್ ಯಾನ್ ತಮಾಷೆ ಮಲ್ಪುನಂತ ತಮಾಷೆ ಮಲ್ಪು ನೀರ್ನ ಮಗೆ ಯಾನ್ ಆಯಲ ಒಟ್ಟಿಗೆ ರಿಸಲ್ಟ್ ತೂದು ಬೈದ ಆಯಗ್ ಬೈದಿನಿ ಖಾಲಿ 19%. ಅವಲ ಪೂರಾ ಫೇಲ್ ಈ ಅಂತೂ ಇತ್ತೆ ಬಾರಿ ಸುಳ್ಳು ಪನ್ಪಾತ ಯಾನೇ ಎನ್ನ ಕಣ್ಣೆದುರು ಮಾರ್ಕ್ ಶೀಟ್ ತೂದು ಬತ್ತೀನಿ ನಿಕ್ ನಂಜಿ ಯಾನ್ ಸುಳ್ಳು ಪನಂದುಲ್ಲೆನಾ ಉಂತುಲೆ ಇತ್ತೇನೆ ಫೋನ್ ಮಲ್ಪೆ ಹಲೋ ಲಕ್ಕಿ ಈ ಫೈಲ್ ಐನಿಕ್ ನಿನ್ನ ಅಪ್ಪ ದಾಲ ಪಂತ್ ಚೆರೆಯಾ ಎಂಚ ಪನ್ಪುನಿ ಯಾನು ಡೂಪ್ಲಿಕೇಟ್ ಮಾರ್ಕ್ ಕಾರ್ಡ್ ಮಲ್ತುದು ಅಪ್ಪಗು ತೂಪದೆತ ಅಪ್ಪನಲ್ಲಿ ಕೂಡ ಎಂಕಿತ್ತೆ 99% ಮಾರ್ಕ್ ಇನಿ ಐತಲೆ ಕೊಡು ಪಾರ್ಟಿಂಡು ಬೈಯಗ್ ಬಲಾವಾ ತುಯ್ಯರಾ ಉಂತು ಬತ್ತೆ ನಿಕ್ ಮಲ್ಲ ಪಾರ್ಟಿಯ ಕೊರ್ಪೆ ಬತ್ತೆ ಓ ಯಪ್ಪ ಯಾನ್ ಫೈಲ್ ಐನೆ ಕೀರ್ತೆ ಮೋನೆ ಬಾಪ ಒಂದು ಕುಲ್ಲುದಾರು ಈರ್ಲ ನೈಟ್ ಪಾರ್ಟಿ ಗೀರ್ಟಿ ಅರೇಂಜ್ ಮಲ್ಪುಲೆ ಇನಿ ಪ್ರಣವಿ ಪನ್ಪನರ್ನ ಬರ್ಡೇ ವಿಶ್ ಮಲ್ಪರೆ ಪಂದಿತ್ತೇರು ವಿಶ್ ಯು ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ಪ್ರಣವಿ ಗಾಡ್ ಬ್ಲೆಸ್ ಯು ಏಪಲ ಖುಷಿ ಟಿಪ್ಪುಲೆ ಅಂಚನೆ ಈರ್ನ ಕನಸು ಪೂರ ಆಯ್ನತ್ ಬೇಗ ನನಸಾವಡ್ Oi. ಉಪದ್ರನೆ ಏ ಪತು ನಲಿ ಮನ್ ಪನೆ ಚಂಡಿ